ఇంక బీసులోడు పోయారెత్తుండు ఇంక అట్లకి కట్టింటుంది ఇంకా పోయే పిల్లి వాడు అంచె బ్యాండ్కి ఏనుండు ఓ చేస్తా ఉండు ఇంకా నేను చేస్తా కాసు ఇంకొక ఇదాರ್ದಾಂಡು ಎಂಕ ಬ್ಯಾಂಕ್ ಬರುತ್ತೆ ಮೊಕ್ಕಲು ಮುಂಜಿ ಕಾಂಡ ಪಿದಾರ್ದು ಕುಲ್ದ ಎಂಕುಲ್ಲ ಬರ್ಪ ಎಂಕುಲ್ಲ ಮೋಲಕ್ತಾಯ್ ಅವಂಚಿ ಬಂದ ಇಕೊಂಡು ಅವು ಲ್ಯಾಬ್ ಅಂತದೆ ನೆಟ್ಟು ಪಿಲಿ ಅಪ್ಪು ಪಿಲಿ ಅತ್ತು ಶಾರ್ದುಲ್ಲ ಅಲ್ಲೇ ಕುಲೊಂದಿನಿ ಅಂದ್ರೆ ಕುಲೊಂದು ಪುರ ನಾಲಿ ಪುಟ ಎಡ್ಡೆ ಆಗ್ತದ ತೆಯ್ಯಾರೆ ಮೂಜಿಂದು ಜೋಕರ್ ಮೂಜಾ ಈ ಸಲ ಭಾರಿ ಎಸ ನಮ್ಮೂಲ ಆಯುಷ್ ಅದು ಏಸೈತೆ ಕುಜಾಲ್ತಲ್ಲ ಕಟ್ಟಿರ್ಲಿ ಇನ್ನು ಕುಜಾಲ್ ಕಟ್ ಮಾಡಿನ ಸ್ಕೂಲಿಗೆ ರಜೆ ಆಯ್ತಂದ್ರೆ ಇನ್ನು ಚಿನ್ನ ಚಿನ್ನ ಕಟ್ಟು ಪುರ ಆಗ್ತದೆ ಈಸು ರೊಟ್ಟಿ ಸುಮಾರು ಏಸು ಉಂಟು ಈಸು ರೊಟ್ಟಾಗ ಅದು ಯಾವ ನೈ ಬೇತುಲ್ಲ ಆಯುಷ್ ಉಂಟುಲ್ಲ ಏಸದಿಯಾರ ಓದ್ತೀನಲ್ಲ ಅಕಲ್ ನಾಳೆ ಜನ ಈಗ ಬಲ್ಲೆ ಮಾರ್ರೆ ಮುಗಿಲ್ತಲೆಗ ಆಯುಷ್ ನಕ್ಲೆ ಅಂತಲೆಗ ಇಷ್ಟು ಅಂತಿದ್ದೀನಿ ಅವಂತ ಮರ್ಲೇಸನ ಅಂದು ಅದೇ ಒಂತ ಮರ್ಲೇಸನ ಅಂದಲ್ಲ ಲಾರಿಲಾಗಿಂಡು ದಕ್ಷಿಣ ಅಪ್ಪಮ್ಮೆ ಬರ್ತೀರ ಆಮೇಲೆ ಇಲ್ಲೇರಲ್ಲ ಇತ್ತು ದಕ್ಷಿಣ ದಕ್ಷಿಣ ಡ್ರಾಯಿಂಗ್ ಕ್ಲಾಸ್ ಏಯ್ ದಾದನಿಕಲ್ಲ ರೋಡ್ ಉಂಟ್ಲ ದಾದಂತದೆ ಡ್ರಾಯಿಂಗ್ ಕ್ಲಾಸ್ ಶಾರದ ಪೂಜೆ ಉಂಟು ಅಂಚೆ ಒಲ್ಲ ಅಪ್ಪಮ್ಮೆ ಬರ್ತೀರ ಒಲ್ ಮುಂತಿಡ್ದೆ ಪೋಪಲ್ಲಿದ್ದ ಅಲ್ಪದ ಡಿವೈಡ್ ಹಿಡ್ದು ಬರ್ತೀವಿ ಇನ್ನು ಚಿಕ್ಕಿನ ಮಕ್ಕಳು ಪಗೆಲ್ಡು ಪೋಯರು ರಾತ್ರಿ ಬರ್ತೀರಿ ದಾನೆ ದೊಡ್ಡ ಪಗ್ ಅಕಲ್ ಜೈಜ್ಜರ ಫುಲ್ಲ ಕಾಂಡದ ಸೊಲ್ಮೆಲು ಎತ್ತನೇ ದಿನ ದಸರಾದ 5ನೇ ದಿನ ಲಲಿತಾ ಪಂಚಮಿ ಎಂಜಮ 5ನೇ ದಿನ ಸೋಮವಾರ ಮಂಗಳವಾರ ಸರಿ ಲಲಿತಾ ಪಂಚಮಿ ಬಾ ದುಮ್ಮಿಪುರ ಲಲಿತಾ ಪಂಚಮಿಗೆ ಶಾರದೆ ಕಿಲ್ಲಾಯರು ಕುದ್ರೋಳಿ ಲಲಿತಾ ಪಂಚಮಿ ಶಾರದೆ ಕಿಲ್ಲಾಯರು ಬೆಂಕು ಲಲಿತಾ ಮಂಗಳೂರು ದಸರಾ ಸುಮಾರು ಸಮಯದ ಚಾ ಪರ್ದಾರ್ತಿ ಕುಲ್ಲೆ ಕಂಡನೆ ಬಿದ್ದಾರ್ದ ಓಡೆಗಿದೆ ಬೊರ್ಚಿದೆ ಮಾದಿರ ನಿನ್ನ ಅಂಗಿ ಕಲಾಯಿಜ ತೀರ್ಥದ ತೀರ್ಥದ ಕಲಾಯಿಜದ ಅಂಗಿ ಹೋದ್ರ ಗಿಡತನ ಮೇಗ್ದಿನಾಕ್ಲೇನೆ ಗಿಡತನ ಮೇಗ್ದಿನಾಕ್ಲೇನೆ ಹೋಗ ಓ ಬಾಯ್ ಬಾಯ್ ಬಂಡ ಮೇನ ಮುಟ್ಟಲ್ಲ ತುಲ್ಲೆಗೆ ಶುಕ್ರವಾರ ಲಲಿತಾ ಪಂಚಮಿನಿ ಎಂಚಿನ ಕಾಂಡೆ ಪೋದು ಬಯ್ಯಾಂಡು ನಿಕ್ಲೇನಾರು 5 ದಿನ ಮುಟ್ಟಲ್ಲ ದಾನೆ ಮೆರ್ನ ದಾಲ ದಸರಾದ ಬ್ಲಾಗ್ ಬರೋದು ಯಾನೆ ಓಡೆಲ್ಲ ಹೋತುಜಿ ಅಂಚ ಬೊಟ್ರಾಸಿ ಗೋಪುಲಕ್ಕೆ ಇಜ್ಜಾತ ನಮ್ಮ ಪುರ ದೇವಸ್ಥಾನಕ್ಕೆ ಅದು ಪುರ ಉಂಟು ಕೆಲವು ಅಂಚ ಯಾನ್ ಓಡ್ಲ ಪೋತುಜಿ ಎಲ್ಲರದಾಗ ಪೋಪೆ ಎಲ್ಲ 8ನೇ ದಿನ ದಸರಾದ ಆ ಜನ ದಿನ ಎಲ್ಲರದಕ್ಕ ಪೋಪೆ ಎಲ್ಲರದಕ್ಕ ಬ್ಲಾಗ್ ಮಲ್ಪೆ ಅವು ಬಂದಾಗ ದಸರಾ ಮುಗಿ ಉಂಟದ ತೂಕ ದೇವರೇ ತಂಡಿಗೂ ಲಲಿತಾ ಪಂಚಮಿದ ದಿನ ಎಲ್ಲ ಮುಗಿಂಡು ಒಂಜಿ 2-3 ದಿನ ತೊಟ್ಟಿಯೇ ಪಡು ದಯಪಂಡ ಮುರಾಣಿಪುರ ಒಂಜೊಂಜಿ ದಿನ ತರ ಬ್ಲಾಗ್ ಆಂಡು ಅಂಚ ಬೊಕ್ಕ ಏನಿತ್ತು ದಾದ ಪಂಡ ಎಂಕ ಕೆಲವರ ಒಂಜಿ ಏರ್ಲ ಕಮೆಂಟ್ ಇಡ್ದಾನ ಕೇಂಡೆ 2 ದಾದಪುರ ಇತ್ತ ದುಂಬು ಬರೆ ಒಂದಿತ್ತ ಅಂಚೆನಿತ್ತ ಬರೆದಿಯರು ಸುರು ಮಂತ್ ದಯಪಂಡ ನೆನಪಾಪುಜಿ ಬೊಕ್ಕ ಎನ್ನೇರು ಓಲ ಪನ್ಪುಜರು ಅವಲೊಂಜಿ ರೀಸನ್ ಉಂಡು ಓಲ ಪನ್ಪುಜಿ ಇಂದು ದಯಪಂಡೆ ಬಂದ ಒಂಜಿ ಪಂತೇರ್ಗೆ ಏರ ಓಲ ಪನ್ಪುಜೇರು ಐಕಿತ್ತೆ ಬರೆದೀತೀನಿ ಎನ್ನ ನಂಜಿ ಲ್ಯಾಂಗ್ವೇಜ್ ಉಡು
ಅಂಚ ಇತ್ತೆ ತೂಕ ಐಟೊಂಜಿ ಆಜಿ 7 ಸಬ್ಜೆಕ್ಟ್ 7 ಕಂಟೆಂಟ್ 7 ಟೈಟಲ್ ಆತು ನೈಟ್ ತೂಕ ನನ್ನ ಏತ್ ಮಾತ ತಿಕ್ಕೊಂಡು ಫ್ಲಾಶ್ ಹಾಕೊಂಡು ಬಂದು ಅಂಚ ಒಂಜಿ ಇಂಡಿಪೆಂಡೆನ್ಸ್ ಡೇ ದುಂಬು ಸೋನ ಡಾವುಡಿತ್ತಿನ ವ್ಲಾಗ್ ಅವು ನನಲ ಆತುಜಿ ಮೂಲೆಡುಂಡವು ಸರ್ಪ್ರೈಸ್ ವ್ಲಾಗ್ ಅವು ಇನ್ನಿತ ಶುಕ್ರವಾರದ ದಿನ ದಾಲ ಇಜ್ಜಿ ಕೋಟೆ ಚುಮ್ಮಿನಕುಲು ಬತ್ತೇರು ರಾತ್ರಿ ಇನಿ ಕಾಂಡೆ ಪೋಯೆರು ಅದಕ್ಕೆ ನಮಕ್ ಹೆಂಗೆ ಬೇಲೆ ಪುಂಡೆ ರೆಸಿಪಿ ದಾವು ಒಂದು ಪನೊಂದು ಆಂಡ ಅಂಚೆ ಇನ್ಲ ಓಡ್ಲ ಪೋಯ್ಜ ಇಲ್ಲಡೆ ಇತ್ತ ಬಯ್ಯನಾಗ ಮೇರೊಂಜಿ ಸುತ್ತು ತಿರ್ಗದು ಬರ್ಕ ಬಂಡೇರು ಆಸೆ ಬುಟ್ಟಾಯರು ಇತ್ತಕ್ಕೂ ಮೊಬೈಲ್ ಹೊತ್ತೊಂದ್ರೆ ಅರೆ ಸ್ಟೇಟಸ್ ಪಾಡೋಡತ್ತ ಬ್ಯಾಂಗ್ಳೂರು ಹೋತೆ ಮೈಸೂರು ಹೋತೆ ಅನ್ನೊಂದು ಅಡೆಗಾಂಡು ಇನ್ನಿತ್ತ ಶುಕ್ರವಾರ ಮುಗಿಂಡು ಮೈಸೂರು ದಸರಾ ನಮ್ಮ ಕುಡ್ಲದ ಹತ್ಲೊಂದು ಇಪ್ಪ ಕುಡ್ಲದ ದಸರಾ ಒಂಜಿ ವಿಶೇಷತೆ ಅವ್ರ ದುರ್ಗೆ ನಾವು ಮೈಸೂರು ಡೆಂಚ ಜಂಬು ಸವಾರಿ ಅತ್ತ ಮೇಯ್ನ್ ಬಾಕಿದ ದಿನ ಅಟ್ಟದ ಅವು ಲಾಸ್ಟ್ ತಾನೆ ಜಂಬು ಸವಾರಿ ಬಾಕಿದ ದಿನ ಅಟ್ಟದಾದ ಮೈಸೂರು ಪುರ ಪೋತೆ ಅನ್ಬಟ್ ದಸರಾದ ತೂತುಜಿ ದಸರಾ ತೂತುಜಿ ದಸರಾಗ ಪೋತುಜಿ ಶಾಲೆ ಹಿಡ್ದೆ ಟೀಚರ್ ನಕ್ಲೆಲ್ಲ ತಗೊಂತೀನಿ ಎಂಗಳ ಕ್ಲಾಸ್ ರಾಣುಲು ಇಜ್ಜ ಪ್ರೈಮರಿ ಹಿಡಿತೇರು ಹೈಸ್ಕೂಲ್ ಯಾರಂದು ಪೂಜೆ